ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಒಂಜಿ ಕಾಟು ಉಕ್ಕುದ ಚಂಡುಲಿಕೆ ಅನ್ಪುನು ತೂಕ ಉಲೊಂಜಿ ಆಜಿ ಕಾಟು ಉಕ್ಕುದೆ ತೊಂದೆನು ಇದು ಶೋಕು ದೆಕ್ಕುದು ನೆತ್ತ ಚೋಲಿನ ದೆಪ್ಪುನೊಡು ಏರಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ತೂಪಾರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇದು ಕುಕ್ಕೊಂಚೂರು ಪುಲಿ ಉಂಡು ಆಂಡ ಚಂಡುಲಿಕೆಗಂತೂ ಶೋಕು ಉಪ್ಪುಂಡು. ಇಂಚ ಚೋಲಿ ದೆತ್ತದು ಐತ ಕುಕ್ಕುನು ರೆಡಿ ಮಂತಿತ್ತೇನು ಪೂರ ಚೋಲಿನ ದೆತ್ತದು. ಇಕ್ಲೆದಾಲ ಗೀತಾ ಕಿಚನ್ ಬರ್ಪುನ ಈ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಮೂಲೊಂಜಿ ಐನಾಜಿ ಕುಕ್ಕುಂಡು ಇತ್ತೆ ಕೊಂಚ ಮಸಾಲ ರೆಡಿ ಮಲ್ತೊನ್ಗನಮ ಯಾನು ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೊಕ್ಕೊಂಜಿ 4 ಕೆಂಪುದ ಮುಂಚಿ ಪಾಡೊಂದುಲ್ಲೆ ದಾಯಪಂಡ ಅವು ಆತ ಖಾರ ಅಜ್ಜಿ ನಿಕ್ಲೆ ಒಂಚೂರು ಖಾರ ಬೂಡಂಡ ಜಾಸ್ತಿ ಮುಂಚಿ ಪಾಡೊನೊಲಿ ಬೊಕ್ಕ ನಮ್ಮ ಚಂಡುಲಿಕೆಗೆ ಒಂಚೂರು ಬೆಲ್ಲ ಪಾಡೋಡು ಬೊಕ್ಕೊಂಜಿ 1/4 ಟೇಬಲ್ ಚಮಚದಾತು ದಾಸೆಮಿ ಪಾಡೊಂದುಲ್ಲೆ. ಚಂಡುಲಿಕೆಗೆ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಬೋಡಾಯಿನೇ ದಾಸೆಮಿಲ ಮುಂಚಿಲ ಪುಲಿದಾಲ ಪಾಡುನ ಬುಡ್ಚಿ ಕುಕ್ಕುಡೆ ಪುಲಿ ತಾಂಶೆಟ್ಟಿನೆಟ್ಟ ಹತ್ರ ನಮ್ಮ ಪುಲಿ ಪಾಡುನ ಬುಡ್ಚಿ ಇತ್ತೆ ಒಂಚೂರು ಉಪ್ಪುಲ ಪಾಡೊಂದುಲ್ಲೆ ಒಂಚೂರು ಬೆಲ್ಲ ಪಾಡೊಂದುಲ್ಲೇನು ಇಕ್ಲೊಂಚೂರು ಚೀಪೆ ಜಾಸ್ತಿ ಇತ್ತು ನಮ್ಮ ಅಲ್ಲೆಜ್ಜಿನ ಒಂಚೂರು ಜಾಸ್ತಿ ಬೆಲ್ಲ ಪಾಡೋನೊಲಿ ಬೊಕ್ಕೊಂದು ಕುಕ್ಕುಲು ಒಂಚೂರು ಪುಲಿ ಉಂಡೆ ಒಂಚೂರು ಬೆಲ್ಲ ಪಾಡೊಂದುಲ್ಲೇನು ఒక ಬೆಚ್ಚ ಗಂಜಿಗಂತೂ ಚಂಡುಲಿಕೆ ಭಾರಿ ಶೋಕಾಪುಂಡು. ఒక ಅರ್ಧ ಗಡಿ ತಾರಾಯ ಪಾಡ್ದಿಜಿ ಕ್ವಾಂಟಿಟಿ ತುದು ತಾರಾಯ ಪಾಡಲೆ ನೆಕ್ಸ್ಟ್ ಒಂಚೂರು ಕಮ್ಮಿ ಪಾಡ್ದೇನು ಇದು ನೈಸ್ ಅದು ಕಡೆ ಉಡುತ್ತೆ ಕುಕ್ಕುನ ಒಂಚೂರು ಮಿಕ್ಸ್ ಮಂತೊನು ದಾಯಪಂಡ ಅವು ಬೊಕ್ಕಮ್ಮ ಒಂದು ಚಟ್ನಿಗೆ ಒಂಚೂರು ಒಯ್ತ ನಡಂದು ಒಂಚೂರು ಕೈಟ್ ಮಂತೊಂದುಲ್ಲೆ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ನಮ್ಮ ಮಸಾಲ ಮಿಕ್ಸಿ ಜಾರ್ಡ್ ಕಡೆದಿತ್ತ ನೈಸ್ ಅದೇ ಕಡೆತ ಅವೆನ್ನೆಕ್ಕಿಗಿತ್ತ ಪಾಡ್ಗ ಚಂಡುಲಿಕೆ ಮನ್ಪುನಾಗ ಮಸ್ತ್ ಏಪಲ ನೀರು ಕುಟ್ಟುಚ್ಚ ಒಂಚೂರು ಗಸಿ ಎಪ್ಪುಡು ಈತ ನೈಸ್ ಮಂತ್ ಕಡೆತ ಅವೆನೈಕಿತ್ತು ಸೇರ ಒಂದುಲ್ಲ ಪೂರ ಮಿಕ್ಸ್ ಮಂತ ಆಯ್ಬೇಕ ಉಪ್ಪು ದಾಲ ಬೆಲ್ಲ ಒಂಚೂರು ಕಮ್ಮಿ ಅಂಡ ಪಾಡೋನೊಲಿ ನಮ್ಮ ಯಾನ್ ಮಲ್ತಿನ ವಿಡಿಯೋದಾಲ ಇಷ್ಟ ಅಣ್ಣ ಅಂದ ಲೈಕ್ ಮಲ್ಪೆರ ಮದಪ್ಪುಚ್ಚಿ ಅಂಚಿನ ಆಯ್ನತ್ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲು. ಇತ್ತೆ ಜೋರು ಬರ್ಸ ಬನ್ನಾಗ ಇಂಚಿನ ರೆಸಿಪಿ ನಂಗೆ ಇಷ್ಟ ಆಪುಂಡು ನಿಕ್ಲೆ ಈ ಮೆಥಡ್ ಅವರ ಚಂಡುಲಿಕೆ ಮಲ್ತು ತೂಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ ಇದು ಶೋಕ್ ಮಂತ್ ಮಿಕ್ಸ್ ಮಂತೊಂಡು ದಾಯಪಂಡ ಅವು ಪರಂದು ಕೊಯ್ತು ನೋಡಿ ಮಸಾಲನು ಮಸ್ತ್ ನೀರು ಕುಟ್ಟೊಚ್ಚಿ ಇದು ಯಾನು ಒಂಜಿ 1/4 ಗ್ಲಾಸ್ ತಾತೆ ನೀರು ಕುಟ್ಟುದಿನ ಎಕ್ಸ್ಟ್ರಾ ನೀರು ಕುಟ್ಟುದಿಜಿ ಈಗ ತೂವೊಂದುಲ್ಲಾರು ಗಸಿ ತಲೆಕ ನಂಚಿನ ಪುಡೆ ಪಲ ಚಂಡುಲಿಕೆ ನೆಕ್ಕೊಂಚೂರು ಉಪ್ಪು ಚಪ್ಪೆ ಆಯ್ತು ನಾವು ನಿತ್ಯ ಪಾಡೊಂದುಲ್ಲೇನು ತುಯ್ಯರತ್ತ ಕಾಟು ಉಕ್ಕುದ ಚಂಡುಲಿಕೆ ಇಂಚ ಮಂತೆ ಅಂದು ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.